ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/4/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲಿತ್ತೆ ನಾಮರೂಪದ ಖಾಯಿಲೆಡ್ದು ಪಾರಾವಡಾಪುಂಡು ಪಂಡ ದೂರ ಪೋಡಾಪುಂಡು. ಉಲ್ಟಾ ಖಾತೆನು ಮಲ್ಪೆರ ಬಲ್ಲಿ ಒರಿ ಬಾಬನ ನೆನಪುಡು ಪೋಡು. ಪ್ರಶ್ನೆ: ಭಾಗ್ಯವಂತ ಜೋಕುಲು ವಾ ಮುಖ್ಯ ಪುರುಷಾರ್ಥೊರ್ದು ತಮ್ಮ ಭಾಗ್ಯನು ರೂಪಿಸವೆರು? ಉತ್ತರ: ಭಾಗ್ಯವಂತ ಜೋಕುಲು ಮಾತೆರೆಗ್ಲ ಸುಖ ಕೊರ್ಪುನಂಚಿನ ಪುರುಷಾರ್ಥ ಮಲ್ಪುವೆರು. ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖನು ಕೊರ್ಪುಜೆರು. ಶೀತಲಾದ ನಡಪುನೆರ್ದವರ ಭಾಗ್ಯವಂದು ಪೋಪುಂಡು. ನಿಕುಲ್ನವು ಇಂದು ವಿದ್ಯಾರ್ಥಿ ಜೀವನವಾದುಂಡು. ಆಯ್ನೆರ್ದವರ ಇತ್ತೆ ನಿಕುಲು ಗುಟುಕರಿಸೆರೆ ಬಲ್ಲಿ ಅಪಾರ ಖುಷಿಟು ಪೋಡಾಪುಂಡು. ಗೀತೆ ನಿಕುಲೆ ಈರೆ ಮಾತಾ ಪಿತಾ ಆದುಲ್ಲರು. ಓಂ ಶಾಂತಿ. ಮಾತ ಜೋಕುಲು ಮುರಳಿನಿ ಕೇನ್ವರು. ಒಲ್ಪನೆ ಮುರಳಿ ಪೋಪುನು ಪಂದಿತ್ತಂಡ ಮಾತೆರ್ಲ ತೆರಿವೆರು. ಏರ್ನ ಮಹಿಮೆನು ಪನೋಡಾಪುಂಡು ಅಕುಲು ಸಾಕಾರಿಯತ್ತು. ನಿರಾಕಾರಿ ಬಾಬನ ಮಹಿಮೆಯಾದುಂಡು. ನಿರಾಕಾರ ಬಾಬಾ ಸಾಕಾರದ ಮೂಲಕ ಎದುರುಡು ಮುರಳಿನ ತೆರಿಪವಂದುಲ್ಲೆರು. ಇತ್ತೆ ಎಂಕುಲು ಆತ್ಮಲು ಅರೇನು ತೂವಂದುಲ್ಲ ಪಂದುಲ ಪನೊಲಿ ಆದುಂಡು. ಆತ್ಮ ಮಸ್ತು ಸೂಕ್ಷ್ಮವಾದುಂಡು. ಈ ಕಣ್ಣರ್ದು ತೀಯರೆ ಸಾಧ್ಯ ಇಜ್ಜಿ. ಭಕ್ತಿ ಮಾರ್ಗೊಡ್ಲ ಸಹ ಎಂಕುಲು ಆತ್ಮಲು ಅತಿ ಸೂಕ್ಷ್ಮವಾದುಲ್ಲ ಪಂದು ತೆರಿದುಪ್ಪೆರು. ಅಂಡ ಆತ್ಮ ಪಂಡದಾದ ಪನ್ಪುನ ಪೂರ್ಣ ರಹಸ್ಯ ಬುದ್ಧಿಡುಪ್ಪುಜಿ. ಪರಮಾತ್ಮನ ನೆನಪು ಮಲ್ಪೆರು. ಆಂಡ ಆರು ಏರು ಪನ್ಪುನವು ಪ್ರಪಂಚಗು ತೆರಿದಿಜ್ಜಿ. ಸುರುಕು ನಿಕ್ಲೆಗ್ಲ ತೆರಿದಿಜ್ಜಂಡು. ಇತ್ತೆ ನಿಕ್ಲು ಜೋಕುಲೆಗ್ ಇಂದು ನಿಶ್ಚಯ ಉಂಡು. ಮುಲ್ಪ ಒವ್ವೆ ಲೌಕಿಕ ಶಿಕ್ಷಕರತ್ತಂಡ ಸಂಬಂಧಿಲ್ಲ ಅತ್ತು. ಎಂಚ ಸೃಷ್ಟಿಡ್ ಬೇತೆ ಮನುಷ್ಯರುಲ್ಲೆರೋ ಅಂಚನೆ ಈ ದಾದಲ ಉಲ್ಲೆರು. ತ್ವಮೇವ ಮಾತಶ್ಚ ಪಿತಾ ಪಂದು ಮಹಿಮೆನು ಪನ್ನಗ ಆರು ಮಿತ್ತುಳ್ಳೆರು ಪಂದು ತೆರಿಯೊಂದುಪ್ಪೆರು. ಈತೆ ಬಾಬಾ ತಿರಿಪೆರು ಯಾನು ಬ್ರಹ್ಮಡ ಪ್ರವೇಶ ಮಲ್ತದೆ ಅವ್ವೇ ಮಾತಾ ಪಿತಾ ಇತ್ತೆ ಬೆರಡೊಲ್ಲೆ. ಸುರುಕಂತು ಮಸ್ತ್ ಪ್ರೀತಿರ್ದು ಮಹಿಮೆ ಮಲ್ತೊಂದಿತ್ತೇರು ಬೊಕ್ಕ ಪೋಡಿಯೊಂದಿತ್ತೇರು. ಇತ್ತೆಂತು ಆರೆ ಮುಲ್ಪ ಈ ಶರೀರೊಡು ಬೈದೆರು. ಏರು ನಿರಾಕಾರ ಆದುಲ್ಲೆರು. ಆರೆ ಇತ್ತೆ ಸಾಕಾರಡು ಬತ್ತದು ಬುರ್ತೆರು. ಆರೆ ಕುಳುದು ಇತ್ತೆ ಜೋಕ್ಲೆಗ್ ತೆರಿಪವೆರು. ಆರು ಏರು ಪಂದು ಪ್ರಪಂಚಗು ತೆರಿದಿಜ್ಜಿ. ಗೀತೆದ ಭಗವಂತಿ ಕೃಷ್ಣೆ ಪಂದು ತೆರಿವೆರು. ಬೊಕ್ಕ ಆರು ರಾಜಯೋಗನು ಕಲ್ಪವೆರು ಪಂದುಲ ಪಣದು ಬುಡ್ಪೆರು. ಐರ್ದವರ ಬಾಬಾ ದಾದ ಮಲ್ಪೆರು. ನಿಕುಲು ಮಾತಾ ಪಿತಾ ಪಂದು ಭಲೆ ಪಣೊಂದುಪ್ಪೆರು. ಆಂಡ ಅರೆರ್ದು ಏಪ ಬೊಕ್ಕ ಎಂಚಿನ ತಿಕ್ಕುನು ಪನ್ಪುನೆನ್ ತೆರಿಯೊಂದಿಜ್ಜಂಡು. ಗೀತೆನು ಕೇನ್ನಗ ಕೃಷ್ಣನ ಮೂಲಕ ರಾಜಯೋಗನು ಕಲ್ತುದ ಪಂದು ತೆರಿಯೊಂದುಲ್ಲೆರು. ಐರ್ದವರ ಆರು ಏಪ ಬತ್ತದು ಕಲ್ಪದು ಕೊರ್ಪೆರು ಪನ್ಪುನಲ ಸಹ ಗಮನೊಡು ಬರುಂದುಪ್ಪು. ಈ ಸಮಯಡು ಅವು ಅವ್ವೇ ಮಹಾಭಾರತ ಲಡೈಯಾದುಂಡು. ಐನೆರ್ದವರ ಅವಶ್ಯವಾದ ಕೃಷ್ಣನ ಮಹಿಮೆಯಾದುಪ್ಪುಂಡು. ಸಾರಿ, ಕೃಷ್ಣನ ಸಮಯ ಆದುಪ್ಪುಂಡು. ಅವಶ್ಯವಾದ ಅವ್ವೇ ಚರಿತ್ರೆ ಭೂಗೋಲ ಪುನರಾವರ್ತನೆಯಾಪುಂಡು. ದಿನ ಪ್ರತಿದಿನ ಮಾತೆಲ್ನ ತೆರಿಯೊನೊಂದು ಪೋಪೆರು. ಅವಶ್ಯವಾದ ಗೀತೆದ ಭಗವಂತೆಪ್ಪೊಡು. ಮಹಾಭಾರತ ಲಡೈ ಸಹ ಇತ್ತೆ ತೋಜೊಂದುಂಡು. ಅವಶ್ಯವಾದ ಇಂದು ಈ ಪ್ರಪಂಚದ ಅಂತ್ಯವಾದುಪ್ಪುಂಡು ಪನ್ಪುನ ಮಾತಲ ತೆರಿಯೊಂದು ಪೋಪುಂಡು. ಪಾಂಡವೆರು ಪರ್ವತದ ಮಿತ್ತು ಪಿದರ್ದು ಪೋಯಿರು ಪಂದು ತೋಜಿಪವೆರು. ಆಯ್ನೆರ್ದವರ ಅಕ್ಲ್ನ ಬುದ್ಧಿಡು ಇಂದು ಬರುಂದುಪ್ಪು. ಅವಶ್ಯವಾದ ವಿನಾಶ ಎದುರುಡುಂಡು. ಇತ್ತೆ ಕೃಷ್ಣ ಒಲ್ಪ ಓಡೆ ಮುಟ್ಟ ನಿಕ್ಲೆರ್ದು ಗೀತೆದ ಭಗವಂತೆ ಕೃಷ್ಣ ಅತ್ತು ಶಿವ ಆದುಲ್ಲೆರು ಪನ್ಪುನೆನ್ ತೆರಿಯೊನುಜೆರೋ ಅಡೆ ಮುಟ್ಟಗ್ಲ ನಾಡೊಂದುಪ್ಪೆರು. ನಿಕುಲ್ನ ಬುದ್ಧಿಡಂತು ಈ ಪಾತೆರಳು ಪಕ್ಕ ಆದುಂಡು. ಇಂದೆನು ನಿಕುಲು ಇತ್ತೆ ಮರಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಏರೆಗ್ ಬೋಡಾಂಡಲ ತೆರಿಪವಲಿ. ಗೀತೆದ ಭಗವಂತೆ ಕೃಷ್ಣ ಅತ್ತು ಶಿವ ಆದುಲ್ಲೆರು. ಪ್ರಪಂಚಡು ನಿಕುಲು ಜೋಕುಲ್ನ ವಿನಃ ಬೇತೇರ್ಲ ಇಂಚ ಪನ್ಪುಜೆರು. ಗೀತೆದ ಭಗವಂತೆ ರಾಜಯೋಗನು ಕಲ್ಪವಂದುಲ್ಲೆರು ಪಂಡ ಅವಶ್ಯವಾದಾರು ನರರ್ದು ನಾರಾಯಣ ಅಪೆರು ಪನ್ಪುನವು ಸಿದ್ಧಾದುಪ್ಪುಂಡು. ಭಗವಂತನೆ ಎಂಕ್ಲೆಗ್ ಓದವೆರು. ನರರ್ದು ನಾರಾಯಣ ಅದು ಮಲ್ಪೆರು ಪಂದು ನಿಕುಲು ಜೋಕುಲೆ ತೆರಿಯೊಂದರು. ಸ್ವರ್ಗೋಡು ಈ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಇತ್ತಂಡತ್ತೆ. ಇತ್ತೆಂತು ಈ ಸ್ವರ್ಗಲ ಇಜ್ಜಿ, ಆ ನಾರಾಯಣಲ ಇಜ್ಜಿ, ಆ ದೇವತೆಲ್ಲ ಇಜ್ಜಿ. ಚಿತ್ರಳುಂಡು. ಇಂದೆರ್ದೆ ಅಕುಲು ಈ ಇತ್ತುದು ಪೋತೆರು ಪನ್ಪುನೆನು ತೆರಿವೆರು. ಮೊಕುಲೆಗ್ ಏತ್ ವರ್ಷಲಾಂಡು ಪನ್ಪುನೆನು ಇತ್ತೆ ನಿಕುಲು ತೆರಿಯೊಂದರು. ಮೊಕುಲೆಗ್ ನಿಕ್ಲೆಗ್ ಪಕ್ಕ ಅರ್ಥ ಆಪುಂಡು. ಇನಿತ 5000 ವರ್ಷದ ಸುರುಕು ಮೊಕುಲು ರಾಜ್ಯಡಿತ್ತೆರು. ರಾಜ್ಯ ಇತ್ತುಂಡು. ಇತ್ತೆ ಅಂತ್ಯ ಆದುಂಡು. ಲಡೈಲ ಎದುರುಡು ಉಂತುದುಂಡು. ಎಂಕ್ಲೆಗ್ ಬಾಬನೆ ಓದವೆರು ಪನ್ಪುನೆನು ನಿಕುಲು ತೆರಿಯೊಂದರು. ಮಾತಾ ಸೇವಾ ಕೇಂದ್ರೊಡು ಓದುವೆರು ಬೊಕ್ಕ ಓದವೆರು. ಓದವನ ಯುಕ್ತಿ ಮಸ್ತ್ ಎಡ್ಡೆ ಆದುಂಡು. ಈ ಚಿತ್ರದ ಮೂಲಕ ಮಸ್ತ್ ಎಡ್ಡೆ ತಿಳುವಳಿಕೆ ತಿಕ್ಕುಂಡು. ಮುಖ್ಯ ಪಾತೆರದಾದ ಪಂಡ ಗೀತೆದ ಭಗವಂತೆ ಶಿವನು ಅತ್ತು ಕೃಷ್ಣನು ಮಸ್ತ್ ಅಂತರ ಉಂಡತ್ತೆ. ಸ್ವರ್ಗದ ಸ್ಥಾಪನೆ ಮಲ್ಪುನಂಚಿನ ಅತ್ತಂಡ ಕೂಡ ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪುನಂಚಿನ ಸದ್ಗತಿದಾತ ಶಿವನು ಅತ್ತು ಕೃಷ್ಣನು ಮುಖ್ಯವಾಯಿನವು. ಈ ಮೂಜಿ ಪಾತೆರದ ನಿರ್ಣಯವಾದುಂಡು. ಇಂದೆತ ಮಿತ್ತೆ ಬಾಬನೆ ಒತ್ತು ಕೊರ್ದು ಪನ್ಪೆರ್. ಭಲೆ ಈ ಜ್ಞಾನನು ಎಡ್ಡೆ ಆದುಂಡು ಪಂದ್ ತಮ್ಮ ಅಭಿಪ್ರಾಯನು ಬರೆದು ಕೊರ್ಪೆರ್. ಆಂಡ ಇಂದೆರ್ದ್ ದಾಲ ಲಾಭ ಇಜ್ಜಿ. ನಿಕಲ್ನ ಒವ್ವಾ ಮುಖ್ಯ ಪಾತೆರದ ಪಾತೆರಾದುಂಡೋ ಐತ ಮಿತ್ತ್ ಒತ್ತು ಕೊರ್ದು ಪನೊಡಾಪುಂಡು. ಇಂದೆಟೇ ನಿಕಲ್ನ ವಿಜಯ ಉಂಡು. ಭಗವಂತೆ ಒರಿಯೇ ಆದುಲ್ಲೆರ್ ಪಂದ್ ನಿಕುಲು ಸಿದ್ಧ ಮಲ್ತ್ದ್ ತೆರಿಪಾವರ್. ಗೀತೆನ್ ತೆರಿಪಾವುನಕ್ಲ ಸಹ ಭಗವಂತ ಆದ್ ಬುಡಿಯೆರ್ ಪಂದತ್ತ್. ಭಗವಂತೆ ಈ ರಾಜಯೋಗ ಬೊಕ್ಕ ಜ್ಞಾನದ ಮೂಲಕ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ತೆರ್. ಬಾಬಾ ತೆರಿಪಾಯೆರ್, ಜೋಕುಲ್ನ ಮಿತ್ತ್ ಮಾಯದ ಲಡಾಯಿ ಆವೊಂದುಪ್ಪುಂಡು. ಇಡೆ ಮುಟ್ಟಗ್ಲಾ ಏರ್ಲಾ ಕರ್ಮಾತೀತ ಸ್ಥಿತಿನ್ ಪಡೆತಿಜೆರ್. ಪುನಃ ಪುರುಷಾರ್ಥನ್ಲಾ ಮಲ್ತೊಂದು ಮಲ್ತೊಂದು ಅಂತಿಮೊಡು ನಿಕುಲು ಒರಿ ಬಾಬನ ನೆನಪುಡು ನಿಕುಲು ಸದಾ ಹರ್ಷಿತ ಆದುಪ್ಪರ್. ಒವ್ವೇ ಬೇಜಾರು ಉಂಡಾದುಪ್ಪುಜಿ. ಇತ್ತೆಂತು ತರೆತ ಮಿತ್ತ್ ಪಾಪದ ಮಸ್ತ್ ಪುದೆ ಉಂಡು. ಅವು ನೆನಪುಡ್ದೆ ಕಳೆಯುಂಡು. ಬಾಬಾ ಪುರುಷಾರ್ಥದ ಯುಕ್ತಿನ ತೆರಿಪಾವೊಂದುಲ್ಲೆರ್. ನೆನಪುಡ್ದೆ ಪಾಪಲು ಭಸ್ಮ ಆಪುಂಡು. ಮಸ್ತ್ ಜನ ಮೂಢಮತಿಲು ನೆನಪುಡು ಪಂದೆ ಉಪ್ಪುನ ಕಾರಣ ಕುಡ ನಾಮರೂಪೊಡು ತಿಕ್ದ್ ಬೂರುವೆರ್. ಹರ್ಷಿತ ಮುಖಿಯಾದ್ ಬೇತಕ್ಲೆಗ್ ಜ್ಞಾನ ತೆರಿಪಾವುನ್ಲ ಸಹ ಕಷ್ಟ ಆಪುಂಡು. ಇನಿ ಏರೆಗಾಂಡಲ ತೆರಿಪಾಯೆರ್ ಕುಡ ಎಲ್ಲೆ ಎಂಚಿನಾಂಡಲ ಬೇಜಾರಾಂಡ ಖುಷಿ ಮರೆಯಾದ್ ಪೋಪುಂಡು. ಅಪಗ ಮಾಯದ ಘರ್ಷಣೆಯ ಒಂದುಪ್ಪುಂಡು ಪಂದ್ ತೆರಿಯೊಡು. ಆಯಿನೆಡ್ದಾವರ ಪುರುಷಾರ್ಥ ಮಲ್ತದ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಬುಲಿಪುನವು ಚೀರಾಡ್ನವು ಮಲ್ಪೆರ ಬಲ್ಲಿ. ಮಾಯೆ ಚಪ್ಪಲಿರ್ದ್ ಹಾಕೊಂದುಪ್ಪುಂಡು ಪಂದ್ ತೆರಿಯೊಡು. ಆಯಿನೆಡ್ದಾವರ ಪುರುಷಾರ್ಥ ಮಲ್ಪುಲೆ, ಬಾಬನ ನೆನಪು ಮಲ್ಪೊಡು. ಬಾಬನ ನೆನಪುಡ್ದೆ ಮಸ್ತ್ ಖುಷಿ ಇಪ್ಪುಂಡು. ಅಪಗ ಬಾಯಿರ್ದ್ ತಕ್ಷಣ ಪಾತೆರ ಬರ್ಪುಂಡು. ಪತಿತ ಪಾವನ ಬಾಬಾ ತೆರಿಪಾವೆರ್, ಜೋಕುಲೆ ಎನ್ನನ್ ನೆನಪು ಮಲ್ಪುಲೆ. ಏರೊರಿ ಮನುಷ್ಯಗ್ಲ ರಚಯಿತ ಬಾಬನ ಪರಿಚಯ ಇಜ್ಜಿ. ಮನುಷ್ಯರೆಗಾಂಡಲ ಬಾಬನು ತೆರಿಯೊಂಜೆರ್ ಪಂಡ ಪ್ರಾಣಿರ್ದಲಾ ಕೀಳಾಯೆರ್. ಗೀತೆಡ್ ಕೃಷ್ಣನ ಪುದರ್ನ್ ಪಾಡ್ದೆರ್. ಆಯಿನೆಡ್ದಾವರ ಬಾಬನ ಇಂಚ ನೆನಪು ಮಲ್ಪುನವು ಇಂದುವೇ ಮಲ್ಲ ತಪ್ಪಾದುಂಡು. ಇಂದೆನ್ ನಿಕುಲು ತೆರಿಪದ್ ಕೊರಡಾಪುಂಡು. ಗೀತೆದ ಭಗವಂತೆ ಶಿವ ಬಾಬಾ ಆದುಲ್ಲೆರ್. ಆರೇ ಆಸ್ತಿನ ಕೊರ್ಪೆರ್. ಮುಕ್ತಿ ಜೀವನ್ ಮುಕ್ತಿದಾತ ಆದುಲ್ಲೆರ್. ಬೇತೆ ಧರ್ಮದಕ್ಲ್ನ ಬುದ್ಧಿ ಇಂದು ಕುಲ್ಲುಜಿ. ಆರು ತಮ್ಮ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತೊಂಡು ಪಿರ ತಿರ್ಗದ್ ಪಿದಾರ್ದ್ ಪೋಯೆರ್. ಅಂತಿಮೊಡು ಒಂತೆ ಪರಿಚಯಲ ತಿಕ್ಕುಂಡು. ಕುಡ ತಮ್ಮ ಧರ್ಮೊಡು ಪಿದಾರ್ದ್ ಪೋಪೆರ್. ನಿಕ್ಲೆಗ್ ಬಾಬಾ ತೆರಿಪಾವೆರ್, ನಿಕುಲು ದೇವತೆ ಆದಿತ್ತಾರೆ. ಇತ್ತೆಲ ಸಹ ಕುಡ ಬಾಬನು ನೆನಪು ಮಲ್ತರಡ ನಿಕುಲು ದೇವತೆ ಆದ್ ಬುಡ್ಪಾರ್. ವಿಕರ್ಮಲು ವಿನಾಶ ಆಪುಂಡು. ಅಂಡಲ ಸಹ ಕುಡ ಉಲ್ಟಾ ವ್ಯವಹಾರನು ಮಲ್ತು ಬುಡ್ಪನು. ಬಾಬಾ ಇಂದು ಇನಿ ಎನ್ನ ಸ್ಥಿತಿ ಹಾಲಾದ್ ಪೋಂಡು. ಬಾಬನ ನೆನಪು ಮಲ್ತಿಜಿ ಪಂದ್ ಬರೆಪೆರ್. ನೆನಪು ಮಲ್ಪಂದಿತ್ತಂಡ ಅವಶ್ಯವಾದ ಬಾಡ್ದು ಪೋಪೆರ್. ಇಂದು ಪುಣತ ಪ್ರಪಂಚವಾದುಂಡು. ಮಾತೆರ್ಲ ಸೈತ್ ಬೂರ್ದೆರ್. ನಿಕುಲು ಬಾಬಾನ ಜೋಕುಲಾದುಲ್ಲರ್. ಐನೆರ್ದವರ ಬಾಬನ ಆದೇಶವಾದುಂಡು. ಎನನ್ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು. ಈ ಶರೀರ ಅಂತೂ ಪರತ್ ತಮೋ ಪ್ರಧಾನ ಆದುಂಡು. ಅಂತಿಮ ಮುಟ್ಟಗಲ ಎಂಚಿನಾಂಡಲ ಒಂಜಿ ಆವೊಂದು ಉಪ್ಪುಂಡು. ಓಡೆ ಮುಟ್ಟಗ ಬಾಬನ ನೆನಪುಡಿತದ ಕರ್ಮಾತೀತ ಸ್ಥಿತಿನ ಪಡೆಪುಜರೋ ಅಡೆ ಮುಟ್ಟಗ ಮಾಯದ ಗದ್ದ ಒಂದುಪ್ಪುಂಡು. ಇಂದು ಏರೆನ್ಲಾ ಬುಡ್ಪುಜಿ. ಐನೆರ್ದವರ ಮಾಯೆ ಎಂಚ ಮೋಸ ಮಲ್ಪುಂಡು ಪನ್ಪುನೇನು ಪರಿಶೀಲನೆ ಮಲ್ತೊಂದುಪ್ಪೊಡು. ಭಗವಂತನೇ ಎಂಕ್ಲೆಗ್ ಓದವೆರ್. ಇಂದೆನ್ ದಯಗ್ ಮರಪರು. ಎನ್ನ ಪ್ರಾಣೊಡ್ದುಲ ಪ್ರಿಯ ಆರ್ ಒರಿಯೇ ಬಾಬಾ ಆದುಲ್ಲೆರ್. ಐರ್ದವರ ಆತ್ಮ ಪನ್ಪುಂಡು. ಐರ್ದವರ ಕುಡ ಮರೆಪುನಾಂಡಲ ದಯಗ್ ಬಾಬಾ ದಾನ ಮಲ್ಪೆರೆಗಾದ್ ಧನನು ಕೊರ್ಪೆರ್. ಪ್ರದರ್ಶಿನಿ ಮೇಲೊಡು ನಿಕುಲು ಮಸ್ತ್ ಜನಕ್ಕು ದಾನ ಮಲ್ಪೊಲಿ ಆದುಂಡು. ನಿಕುಲೆ ಅಭಿರುಚಿರ್ದ್ ಸೇವೆಗಾದ್ ಬಲ್ತೊಂದು ಪೋಡು. ಇತ್ಯಂತ ಪೋದು ತೆರಿಪದ್ ಕೊರ್ಲೆ ಪಂದ್ ಬಾಬಾ ಒತ್ತಾಯ ಮಲ್ಪೊಡಾಪುಂಡು. ಪ್ರದರ್ಶನಡ್ಲ ಸಹ ಮಸ್ತ್ ತೆರಿದು ಉಪ್ಪುನಕುಲು ಬೋಡು. ದೇಹಾಭಿಮಾನಿಲ ಬಾಣ ನಾಟುಜಿ. ಎಂಚ ಕತ್ತಿ ಕತ್ತಿರೆಡ್ಲ ಮಸ್ತ್ ಪ್ರಕಾರ ಉಪ್ಪುಂಡತ್ತೆ. ನಿಕಲ್ನ ಯೋಗದ ಕತ್ತಿಲ ಸಹ ಮಸ್ತ್ ಹರಿತವಾದ ಉಪ್ಪುಂಡು. ಪೋದು ಮಸ್ತ್ ಜನತ ಕಲ್ಯಾಣ ಮಲ್ಪೊಡು ಪಂದ್ ಸರ್ವಿಸ್ದ ಉಲ್ಲಾಸ ಉಪ್ಪುಂಡು. ಅಂತಿಮ ಸಮಯಡ್ ಒರಿ ಬಾಬನ ವಿನಃ ಬೇತೇರ್ನಲ ನೆನಪು ಬರ್ರೆ ಬರಂದಿಲಕ ಅಂಚಿನ ಅಭ್ಯಾಸ ಉಪ್ಪುಂಡು. ಅಪಗನೆ ನಿಕುಲು ರಾಜ್ಯ ಪದವಿನ ಪಡೆಪರು. ಅಂತ್ಯ ಕಾಲುಡು ಏರ್ ಬಾಬನ ಸ್ಮರಣೆ ಮಲ್ಪೆರೋ ಅಕುಲು ಭಗವಂತನ ಸೇರುವೆರ್ ಪಂದ್ ಪನ್ಪೆರ್. ಬಾಬಾ ಬೊಕ್ಕ ಆಸ್ತಿನೇ ನೆನಪು ಮಲ್ಪೊಡಾಪುಂಡು. ಆಂಡ ಮಾಯೆ ಕಡಿಮೆದಾಲ ಇಜ್ಜಿ. ಮಸ್ತ್ ಜನನು ಇಂದೆಟ್ ಹೆಚ್ಚ ಪಂಡ ಕಚ್ಚ ಆದ್ ಬುಡ್ಪೆರ್. ಏಪ ಬೇತೆಕ್ಲ್ನ ನಾಮರೂಪೊಡು ತಿಕ್ದ್ ಬೂರುವೆರೋ ಅಪಗ ಉಲ್ಟ ಕರ್ಮದ ಖಾತೆಯಾದುಪ್ಪುಂಡು. ಒರಿ ನನೊರಿಯಗ್ ವ್ಯಕ್ತಿಗತವಾದ ಪತ್ರೊನು ಬರೆಪೆರ್. ದೇಹದಾರನೊಟ್ಟಿಗೆ ಪ್ರೀತಿ ಉಂಡಾದುಪ್ಪುಂಡು ಪಂದಿತ್ತಂಡ ಉಲ್ಟ ಕರ್ಮದ ಖಾತೆಯಾದ್ ಬುಡ್ಪುಂಡು. ಬಾಬನ ಕೈತಲ್ ಸಮಾಚಾರ ಬರ್ಪುಂಡು. ವಿರುದ್ಧ ಕೆಲಸನು ಮಲ್ತದ್ ಬಾಬಾ ಇಂಚಾದ್ ಬುಂಡು ಪಂದ್ ಪಂಡ್ದ್ ಬುಡ್ಪೆರ್. ಅವು ಅರೆ ಖಾತೆಯಂತೂ ಉಲ್ಟಾ ಆಂಡತ್ತೆ. ಈ ಶರೀರ ಅಂತೂ ಮೈಲಿಗೆ ಆದುಂಡು. ನಿಕುಲು ಐನ್ ದಾಯೆಗ್ ನೆನಪು ಮಲ್ಪರು. ಎನನ್ ನೆನಪು ಮಲ್ತರಡ ಸದಾ ಖುಷಿ ಇಪ್ಪುಂಡು ಪಂದ್ ಬಾಬಾ ತೆರಿಪಾವೆರ್. ಆಂಡ ಇನಿ ಖುಷಿಟ್ ಉಪ್ಪೆರ್. ಎಲ್ಲೆ ಶವತ್ತ ಲೆಕ ಬಾಡ್ದ್ ಪೋಪೆರ್. ಜನ್ಮ ಜನ್ಮಾಂತರೊಡ್ಲ ನಾಮ ರೂಪಡ್ ತಿಕ್ದ್ ಬೂರೊಂದು ಬೈದೆರತ್ತೆ. ಸೊರ್ಗೊಡು ಈ ನಾಮರೂಪದ ಕಾಯಿಲೆ ಇಜ್ಜಿ. ಅಲ್ಪಂತು ಮೋಹಾಜೀತ ಕುಟುಂಬದಕುಲಾದುಪ್ಪೆರ್. ಅಕ್ಲೆಗ್ ತೆರಿದುಪ್ಪುನು ಎಂಕುಲು ಆತ್ಮ ಆದುಲ್ಲ, ಶರೀರತ್ತ್. ಅವು ಆತ್ಮಾಭಿಮಾನಿ ಪ್ರಪಂಚವಾದುಂಡು. ಇಂದು ದೇಹಾಭಿಮಾನಿ ಪ್ರಪಂಚವಾದುಂಡು. ಕುಡ ಕುಡ ಅರ್ಧ ಕಲ್ಪಗಾದ್ ದೇಹಿ ಅಭಿಮಾನಿ ಆದ್ ಬುಡ್ಪೆರ್. ಇತ್ತೆ ಬಾಬಾ ತೆರಿಪವೆರ್, ಜೋಕುಲೆ ದೇಹಾಭಿಮಾನನು ಬುಡ್ಲೆ, ಆತ್ಮಾಭಿಮಾನಿ ಆಪುನೆರ್ದಾವರ ಮಸ್ತ್ ಮಧುರ ಶೀತಲಾದ್ ಬುಡ್ಪರ್. ಇಂಚಿನಕುಲು ಕೆಲವರೇ ಉಲ್ಲೆರ್. ಅಕುಲು ಬಾಬನ ನೆನಪುನು ಮರಪುನಂಚಿನ ಪುರುಷಾರ್ಥನು ಮಲ್ಪೊಂದುಪ್ಪೆರ್. ಬಾಬಾ ಆದೇಶ ಕೊರ್ಪೆರ್, ಜೋಕುಲೆ ಎನನ್ ನೆನಪು ಮಲ್ಪುಲೆ, ದಿನಚರಿನ್ ದೀವೊನ್ಲೆ. ಆಂಡ ಮಾಯೆ ದಿನಚರಿನ್ ದೀವೊನ್ರೆಗಲ ಬುಡ್ಪುಜಿ. ಇಂಚಿನ ಮಧುರ ಬಾಬನು ಏತ್ ನೆನಪು ಮಲ್ಪೊಡು. ಇಂದೆ ಮೊಕ್ಲಂತೂ ಬಾಬನ ಬಾಬಾ ಪತಿಯರ್ನ ಪತಿಯಾದುಲ್ಲೆರತ್ತೆ. ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ಬೇತೆಕ್ಲೆನ್ಲ ತಮ್ಮ ಸಮಾನಾದ್ ಮಲ್ಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಇಂದೆಟ್ ಮಸ್ತ್ ವಿಶಾಲ ಹೃದಯ ದೀವೊನೊಡಾಪುಂಡು. ಸೇವಾಧಾರಿ ಜೋಕ್ಲೆನ್ ಬಾಬನೆ ನೌಕರಿರ್ದ್ ಬುಡ್ಪವೆರ್. ಇತ್ತೆ ಈ ಕಾರ್ಯನು ಕಾರ್ಯಡು ಕಾರ್ಯ ಮಲ್ಪುಲೆ ಪಂದ್ ಬಾಬಾ ಪ್ರತಿಯೊರಿನ ಸನ್ನಿವೇಶನ್ಲ ತೂದು ಪನ್ಪೆರ್. ಲಕ್ಷ್ಯವಂತು ಎದುರುಡುಂಡು ಭಕ್ತಿ ಮಾರ್ಗೊಡ್ಲ ಚಿತ್ರದ ಎದುರುಡು ಪೋದು ನೆನಪುಡು ಕುಲ್ಲುವೆರತ್ತೆ. ನಿಕುಲಂತೂ ಕೇವಲ ಆತ್ಮ ಪಂದ್ ತೆರಿದು ಪರಮಾತ್ಮ ಬಾಬನು ನೆನಪು ಮಲ್ಪೊಡಾಪುಂಡು. ವಿಚಿತ್ರಾದ್ ವಿಚಿತ್ರ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಇಂದೆಟ್ ಪರಿಶ್ರಮ ಉಂಡು. ವಿಶ್ವದ ಮಾಲೀಕ ಆದುಪ್ಪುನವು ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್. ಬಾಬಾ ತೆರಿಪವೆರ್, ಯಾನಂತೂ ವಿಶ್ವದ ಮಾಲೀಕ ಆದುಪ್ಪುಜಿ, ನಿಕ್ಲೆನ್ ಮಲ್ಪೆ. ಏತೊಂಜಿ ತರೆ ಹಾಲು ಮಲ್ತೊನುವೆರ್ ಮಲ್ತೊನೊಡಾಪುಂಡು. ಸುಪುತ್ರೆರೆಗ್ ತನ್ನಾತಿಗೆ ಚಿಂತೆ ಉಪ್ಪುಂಡು. ಅಕುಲು ರಜೆನ್ ದೆತೊಂಡಾಂಡಲ ಸೇವೆಡ್ ಉಪ್ಪುವೆರ್. ಕೆಲವು ಜೋಕ್ಲೆಗ್ ಬಂಧನಲ ಉಂಡು, ಮೋಹಲ ಉಪ್ಪುಂಡು. ಇತ್ತೆ ಬಾಬಾ ತೆರಿಪವೆರ್, ನಿಕ್ಲೆನ ಮಾತ ರೋಗಲು ಪಿದಯಿ ಬರ್ಪುಂಡು. ನಿಕುಲು ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ. ಮಾಯೆ ನಿಕ್ಲೆನ್ ದೂರ ಮಲ್ಪುನ ಪ್ರಯತ್ನ ಮಲ್ಪುಂಡು. ಮುಲ್ಪ ನೆನಪೇ ಮುಖ್ಯವಾದುಂಡು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತಿಕ್ಕುದು ಬುಡ್ನು ಪಂದಿತ್ತುಂಡ ನನ ದಾದ ಬೋಡು. ಭಾಗ್ಯವಂತ ಜೋಕುಲು ಮಾತೆರೆಗ್ಲ ಸುಖನು ಕೊರ್ಪುನ ಪುರುಷಾರ್ಥ ಮಲ್ಪೆರ್. ಮನಸ ವಾಚ ಕರ್ಮನ ಏರೆಗ್ಲ ದುಃಖ ಕೊರ್ಪುಜೆರ್. ಶೀತಲ ಆದ್ ನಡಪೆರುಂದಿತ್ತುಂಡ ಭಾಗ್ಯ ಆವೊಂದು ಪೋಪುಂಡು. ಒಂಜಿ ವೇಳೆ ಏರಾಂಡಲ ತೆರಿಯೊಂಜಿ ಪಂದಿತ್ತುಂಡ ಅಕಲ್ನ ಭಾಗ್ಯೊಡು ಇಜ್ಜಿ ಪಂದ್ ತೆರಿಪವಡಾಪುಂಡು. ಏರ್ನ ಭಾಗ್ಯೊಡುಂಡೋ ಅಕುಲು ಎಡ್ಡೆ ಕೇನುವೆರ್. ಸುರುಕು ಎಂಚೆಂಚಿನ ಮಲ್ತೊಂದಿತ್ತೆರ್ ಪಂದ್ ಅನುಭವನು ತೆರಿಪವೆರ್ ಅತ್ತೆ. ಇಂಚಿನ ಮಾತೆನ್ ಮಲ್ತೊಂದಿತ್ತೆರೋ ಐರ್ದ್ ದುರ್ಗತಿಯೇ ಆಂಡ್ ಪಂದ್ ಇತ್ತೆ ತೆರಿಯುಂಡು. ಬಾಬನ ನೆನಪು ಮಲ್ಪುನಗನೇ ಸದ್ಗತಿನ್ ಪಡೆಪುನಕುಲು ಕೆಲವೆರ್ ಅರ್ಧ ಗಂಟೆ ಅತ್ತುಂಡ ಒಂಜಿ ಗಂಟೆದ ಸಮಯಲ ಸಹ ನೆನಪುಡುಪ್ಪುಂಡು. ನೆನಪುಡುಪ್ಪುನವು ವಿರಳ. ಆಯನೆರ್ದಾವರನೇ ತೂಂಕೊಂದು ಉಪ್ಪೆರ್. ಬಾಬಾ ತೆರಿಪೆರ್, ಅರ್ಧ ಕಲ್ಪ ನಿಕುಲು ಪಶ್ಚಾತ್ತಾಪ ಮಲ್ತರು. ಇತ್ತೆ ಬಾಬಾ ತಿಕ್ಕುದೆರ್. ವಿದ್ಯಾರ್ಥಿ ವೇತ ವಿದ್ಯಾರ್ಥಿ ಜೀವನವಾದುಂಡು. ಐರ್ದವರ ಖುಷಿ ಉಪ್ಪೊಡತೆ. ಆಂಡ ಬಾಬನ ಪದೇ ಪದೇ ಮರೆತು ಪೋಪೆರ್. ಬಾಬಾ ತೆರಿಪೆರ್, ನಿಕುಲು ಕರ್ಮಯೋಗಿ ಆದುಲ್ಲರ್. ಆ ಉದ್ಯೋಗ ವ್ಯವಹಾರನು ಮಲ್ಪೊಡಾಪುಂಡು. ನಿದ್ರೆನ್ ಕಡಿಮೆ ಮಲ್ಪುನವು ಎಡ್ಡೆವು. ನೆನಪುರ್ದು ಸಂಪಾದನೆ ಆಪುಂಡು, ಕುಶಿಲ ಉಪ್ಪುಂಡು. ನೆನಪುರ್ದು ಕುಲ್ಲುನವು ಅವಶ್ಯಕತೆ ಆದುಂಡು. ದಿನೊಟಂತೂ ಪುರ್ಸೊತ್ತು ತಿಕ್ಕುಜಿ. ಐನೆರ್ದವರ ಬೊಲ್ಪುಗು ಲಕುದು ಸಮಯನು ದೆತೊನೊಡು. ನೆನಪು ಮಲ್ಪುನೆರ್ದವರ ಮಸ್ತ್ ಖುಷಿ ಇಪ್ಪುಂಡು. ಎರೆಗಾಂಡಲ ಬಂಧನ ಇತ್ತುಂಡ ಅಕುಲ್ಲ ಸಹ ಪನೊಲಿ. ಎಂಕುಲಂತೂ ಬಾಬರ್ದ ಆಸ್ತಿನ್ ದೆತೊನೊಡಾಪುಂಡು. ಐರ್ದಾವರ ಇಂದೆಟ್ ಏರ್ಲ ತಡೆಪೆರೆ ಸಾಧ್ಯ ಇಜ್ಜಿ. ಕೇವಲ ಸರ್ಕಾರಗ್ ಪೋದು ತೆರಿಪಲೆ. ವಿನಾಶಲ ಎದುರುಡು ಉಂತುದುಂಡು. ಎನನ್ ನೆನಪು ಮಲ್ತರ್ಡ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಈ ಅಂತಿಮ ಜನ್ಮಡು ಪವಿತ್ರ ಆವೊಡು ಪಂದ್ ಬಾಬಾ ತೆರಿಪವೆರ್. ಐನೆರ್ದವರ ಎಂಕುಲು ಪವಿತ್ರ ಆಪ. ಐನೆರ್ದವರ ಏರೆಗ್ ಜ್ಞಾನದ ನಶೆ ಉಪ್ಪುಂಡು ಅಕುಲೇ ಈ ರೀತಿ ಪನ್ಪೆರ್. ಇಡೆಗ್ ಬತ್ತಿ ಬೊಕ್ಕಲ ದೇಹದಾರಿನ್ ನೆನಪು ಮಲ್ಪುನವು ದೇಹ ಅಭಿಮಾನೊಡು ಬತ್ತುದು ಲಡಾಯಿ ಪೆಟ್ಟು ಮಲ್ಪುನವು ಕೋಪದ ಭೂತ ಆದ್ ಬುಡ್ಪುಂಡು. ಬಾಬಾ ಕೋಪ ಮಲ್ಪುನಕಲ್ನ ಕಡೆ ತೂಪುನಲ ಇಜ್ಜಿ. ಸೇವೆ ಮಲ್ಪುನಕಲ್ನೊಟ್ಟಿಗೆನೆ ಪ್ರೀತಿ ಇಪ್ಪುಂಡು. ಏಪ ಬಾಬನು ನೆನಪು ಮಲ್ಪುರೋ ಅಪಗನೆ ಪೂಕುಲಾಪರು. ಇಂದುವೇ ಮೂಲ ಪಾತೆರ ಆದುಂಡು. ಒರಿ ಬಾಬಾ ನನೊರಿಯನು ತೂವೊಂದುಲ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಸೇವೆಡ್ ಮೂಲೆ ಮೂಲೆನ್ಲ ಸವೆಸೊಡಾಪುಂಡು. ಬ್ರಾಹ್ಮಣೆರ್ನು ಪರಸ್ಪರ ಕ್ಷೀರಖಂಡವಾದ ಉಪ್ಪುಂಡು ಉಪ್ಪೊಡು. ಉಪ್ಪು ನೀರಾಯರ ಬಲ್ಲಿ. ತಿಳುವಳಿಕೆ ಇಜ್ಜಂದಿನ ಕಾರಣ ಪರಸ್ಪರದೊಟ್ಟಿಗೆ ತಿರಸ್ಕಾರ ಬೊಕ್ಕ ಬಾಬನೊಟ್ಟಿಗೆ ತಿರಸ್ಕಾರವನ್ನು ತೋಜಿಪಾವೊಂದು ಉಪ್ಪೆರ್. ಇಂಚಿನಕುಲು ವಾ ಪದವಿನ ಪಡೆಪೆರ್. ನಿಕಲೆಗ್ ಸಾಕ್ಷಾತ್ಕಾರ ಆಪುಂಡು. ಈ ಸಮಯಡು ಎಂಕುಲು ಇಂಚಿನ ತಪ್ಪು ಮಲ್ತದ ಪಂದ್ ಸ್ಮೃತಿ ಬರ್ಪುಂಡು. ಅಪಗ ನಿಕಲ್ನ ಅದೃಷ್ಟೊಡು ಇಜ್ಜಿ ಪಂದ್ ಎಂಚಿನ ಮಲ್ಪೆರೆ ಸಾಧ್ಯ ಪಂದ್ ಬಾಬಾ ಸಹ ಪಂಡುದು ಬುಡ್ಪೆರ್. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ನಿರ್ಬಂಧ ನಾಯರ ಜ್ಞಾನದ ನಶೆಪ್ಪಡು. ದೇಹಾಭಿಮಾನದ ಚಲನೆ ಉಪ್ಪೆರೆ ಬಲ್ಲಿ. ಪರಸ್ಪರ ಉಪ್ಪು ನೀರಾದುಪ್ಪುನ ಸಂಸ್ಕಾರ ಉಪ್ಪೆರೆ ಬಲ್ಲಿ. ದೇಹದಾರನೊಟ್ಟಿಗೆ ಪ್ರೀತಿ ಇತ್ತುಂಡ ಬಂಧನ ಮುಕ್ತಾಯರೆ ಸಾಧ್ಯ ಇಜ್ಜಿ. ರಡ್ಡ್ ಕರ್ಮಯೋಗಿಯಾದು ಪೊಡಾಪುಂಡು ನೆನಪುಡು ಕುಲ್ಲು ನಾವು ಮಸ್ತ್ ಅವಶ್ಯವಾದುಂಡು. ಆತ್ಮಾಭಿಮಾನಿಯಾಲೆ ಮಸ್ತ್ ಮಧುರ ಬೊಕ್ಕ ಶೀತಲಾಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಸೇವೆಡು ಮೂಳೆ ಮೂಲೆಲ್ಲ ಸವೆಸೊಡಾಪುಂಡು. ವರದಾನ ಶ್ರೀಮತರ್ದು ಮನಮತ ಬೊಕ್ಕ ಜನಮತದ ಕಲ್ಮಸನು ಸಮಾಪ್ತಿ ಮಲ್ಪುನಂಚಿನ ಸತ್ಯ ಸ್ವ ಕಲ್ಯಾಣಿ ಭವ. ಬಾಬಾ ಜೋಕ್ಲಿಗ್ ಮಾತ ಖಜಾನೆಯನ್ನು ಸ್ವ ಕಲ್ಯಾಣ ಬೊಕ್ಕ ವಿಶ್ವ ಕಲ್ಯಾಣದ ಪ್ರತಿ ಕೊರ್ತೆರು. ಆಂಡ ಐನ್ ವ್ಯರ್ಥದ ಕಡೆ ಉಪಯೋಗ ಮಲ್ಪುನವು ಅಕಲ್ಯಾಣದ ಕಾರ್ಯಡು ಉಪಯೋಗ ಮಲ್ಪುನವು ಶ್ರೀಮತಡು ಮನಮತ ಬೊಕ್ಕ ಜನಮತನು ಬೆರಕೆ ಬಲ್ಪುನವು ಇಂದು ಅಮಾನತ್ಡ್ ಖಯಾನತ್ ಮಲ್ತಿನಂಚ. ಇತ್ತೆ ಈ ಖಯಾನತ್ ಅಂಚನೆ ಕಲ್ಮಶನು ಸಮಾಪ್ತಿ ಮಲ್ತದು ರುಹಾನಿಯತ್ ಬೊಕ್ಕ ದಯೆಯನ್ನು ಧಾರಣೆ ಮಲ್ಪುಲೆ. ತಮ್ಮ ಮಿತ್ತು ಬೊಕ್ಕ ಸರ್ವೇರ್ನ ಮಿತ್ತು ದಯೆ ತೋಜಿಪಲೆ. ಸ್ವ ಕಲ್ಯಾಣಕಾರಿಯಾಲೆ ಸ್ವಯಂನು ತೂಲೆ ಬಾಬಾನು ತೂಲೆ ಬೇತಕ್ಲೆನು ತೂವರ್ಚಿ. ಸ್ಲೋಗನ್ ಏರು ಮಾತ ಆಕರ್ಷಿತ ಒಲ್ಪಲ ಆಕರ್ಷಿತ ಆದುಪ್ಪುಜರೋ ಅಕುಲೇ ಸದಾ ಹರ್ಷಿತ ಆದುಪ್ಪೆರೆ ಸಾಧ್ಯ. ಅವ್ಯಕ್ತ ಸೂಚನೆ ಕಂಬೈಂಡ್ ರೂಪದ ಸ್ಮೃತಿರ್ದ ಸದಾ ವಿಜಯಾಲೆ. ಬಾಬಾ ಬೊಕ್ಕ ಇಂಕುಲು ಕಂಬೈಂಡ್ ಆದುಲ್ಲ ಮಲ್ಪವನಂಚಿನಾರು ಬಾಬಾ ಬೊಕ್ಕ ಮಲ್ಪೆರೆಗ್ ನಿಮಿತ್ತ ಯಾನ್ ಆತ್ಮ ಆದುಲ್ಲೆ. ಇಂದಕ್ಕೆ ಪನೋಡಾಪುಂಡು ಓರಿಯನ ನೆನಪು ಶುಭ ಚಿಂತನೆ ದುಪ್ಪುನಕ್ಲೆಗ್ ಏಪಲ ಚಿಂತೆ ಒಪ್ಪುಜಿ. ಇಂಚ ಬಾಬಾ ಬೊಕ್ಕ ನಿಕುಲು ಕಂಬೈಂಡ್ ಆದುಲ್ಲರು. ಶರೀರ ಬೊಕ್ಕ ಆತ್ಮ ಕಂಬೈಂಡ್ ಆದುಂಡು. ನಿಕುಲ ಭವಿಷ್ಯ ವಿಷ್ಣು ಸ್ವರೂಪ ಕಂಬೈಂಡ್ ಆದುಂಡು. ಇಂಚ ಸ್ವ ಸೇವೆ ಬೊಕ್ಕ ಸರ್ವೇರ್ನ ಸೇವೆ ಕಂಬೈಂಡ್ ಆದುಪ್ಪಡು. ಅಪಗ ಪರಿಶ್ರಮ ಕಡಿಮೆ ಸಫಲತೆ ಜಾಸ್ತಿ ತಿಕ್ಕೊಂಡು. ಅಚ್ಚ ಓಂ ಶಾಂತಿ.